ಒಂದು ಈನ ಮಾರ ಇತ್ತಿನ ಕಾಸು ಪುರ ಫೋನ್ ಮಾರ. ಹಲೋ ದನಿ, ನಮಸ್ಕಾರ. ನಾನು ದಿನೇಶ್ ಬಾತಿಯರು. ಹಲೋ ಪನಿಯಾ ದಿನೇಶ? ಹಾ ಪನ ದನಿ ಒಂಜಿ 50,000 ಕೊಡುತ್ತುಂಟು, ಅರ್ಜೆಂಟ್ ಹಾಸ್ಪಿಟಲ್ ಕಟ್ಟಾರೆ. ಅತಿ ದನಿ ಒಂಜಿ ಎಂಚಾಂಡಲ ಮಲ್ತದ್ದು 50,000 ಒಂಜಿ ಅರ್ಜೆಂಟ್ ಕಡಪುಡುವಾರ. ಈನೇ ದಿನೇಶ ಮೂರ್ದನೆ ಕಾಸು ಕೊಡ್ತುಜ, ಬಡ್ಡಿಲ ಕಡ್ದುಜ, ನಿಕ್ಕೆ ವಾದ ಎರಡು ಕಾಸು ಕೊರ್ಪಿನಿ. ದನಿ ಈ ಸರಿ ಒಂಜಿ ಎಂಚಾಂಡ ಮಲ್ತು ಕೊರ್ಲಿ, ಬಾರಿ ಮಂಡೆ ಹೆಚ್ಚೋಡುಂಡು. ಪೋಯ್ ವರ್ಷದಲ್ಲ ಈ ವರ್ಷ ಎಲ್ಲ ಬಡ್ಡಿ ಪಾಡ್ರೆ ಒಟ್ಟಿಗೆ ಕೊರ್ಪೇನು ಈ ಸರ್ತಿ ಪೂರ ಕೊರ್ಪೆ. ಒಂಜಿ 10-15 ದಿನ ಎಂಚಾಂಡ ಮಲ್ತು ಕೊರ್ಪೆ. ಹಾ ವಾವ್ ಏನಾರ ಕ್ಯಾಶ್ ಇಜ್ಜಿ ನಿನ್ನ ಅಕೌಂಟ್ ನಂಬರ್ ಕರಪುಡು ಪೇ ಮಲ್ಪ ಅವಂದ. ಅವು ದನಿ ಎನ್ನ ಬ್ಯಾಂಕ್ ಪುಸ್ತಕದ ಪಟ ಕಡಪುಡುವೆ ವಾಟ್ಸಾಪ್ ಅವೇ ಒಂಜಿ ಇಸರಿ ಒಂಜಿ ಕಡಪುಡ್ಲೆ ಐನಾತ ಬೇಗ ಇರೊಂದು ಮಲ್ಲ ಉಪಕಾರ ಎಂಚಾಂಡ ಮಲ್ತು ಒಂಜಿ ಕಡಪುಡ್ಲೆ ದನಿ. ಇಮೇ ನೀನ ಮಾರ ಮೆಸೇಜ್ ಒಂದು ದಾದ ಮಾರ ಎನ್ಸಾರದ ಲಿಂಕ್ ಮುಂದೇನ ಮೆಸೇಜ್ ಮಾರ್ರೆ. ನಮಸ್ಕಾರ ಸ್ನೇಹಿತರೆ, ಈ ಲಿಂಕ್ ಅನ್ನು ಓಪನ್ ಮಾಡಿ 5,000 ಗೆಲ್ಲಿ. ಹಾ ಓಪನ್ ಅಲ್ಪಗ ತೂಕ ಉನ್ನೇನ ಪಚ ಪಚ್ಚ ಒಂದುಂಡು. ವಾ ಕಾಸು ಕಡಪುಡಿಯರ ಅಂದು ಕಾಸು ಕಡಪುಡಿಯರು. ಹಾ ಬತ್ತನು ಮೆಸೇಜ್ ಬತ್ತನು. ಒಂದು ಮೆಸೇಜ್ ಇತ್ತೆ ಪೂರ ಕಡಪುಡೋಡು, ಬಾಕಿದ ಕಲೆಗ್ಲ 5,000 ರೂಪಾಯಿ ತಿಕ್ಕುನಂಚ ಅವಡು ಸುರೂಕುತ್ತೆನ್ನ ದನಿ ಕಡಪುಡೋಡು. ಇತ್ತೆ ಈ ಮೊಬೈಲ್ ಇಡು ಎಂಚಿನ ಮಾತ ಆಪುಣ ಗೊತ್ತಾಪು. 4 ಜನ ಕಡಪುಂಡಾಂಡು ಕಾಸೆ ಉಂದೀನ ಮಾರ ಎನ್ಸಾರ ಗೆಲ್ಲಿ ತೂಕ ಓಪನ್ ಮಲ್ಪುಗ. ಶೇ ಉಂದೀನ ಏನ್ ಮಾರ ಮೊಬೈಲ್ ಒಂದ್ ಲಕ್ಷ ನೆಕ್ಕನ ತಿಗಲಿದ್ದಿಂದ. ಶೇ ಕಾಸ್ ಪಿನ್ ಓಪನ್ ಮಾರ ಅಕೌಂಟ್ ಉಡ್ದು ಪೊಂಡ ಬಾಟ್ ಮಲ್ಲೇಜ್ 1 ರೂಪಾಯಿ ಓಪನ್ ಮಲ್ತು ತೂಪೆ 5,000 ತಿಕ್ಕಂಡು 5,000 ತಿಕ್ಕಂಡು. ಶೇ ಉಂದಾದ ಮಾರ 5,000 ಬರ್ಪುನ ಬದಲು ಪೋತಿಲಕ್ಕೊಂಡು ಎನ್ನ ಅಕೌಂಟ್ದ ಕಾಸು ಪೂರ ಖಾಲಿ ಅಂದ ಅಕೌಂಟ್ ಮಾತ ಖಾಲಿಸೋದು ನೋನ್ ಮಾರ. ಶೇ ಏನ ಮಾರ ವಾಟ್ಸಪ್ ಓಪನ್ ಮಲ್ಪರೆಜ್ಜಿ ಲೈಕ್ ಮಲ್ಪಿ ವೋಟ್ ಮಲ್ಪಿ ಇಮೆಂಜಿಂಚಿನ ಲಿಂಕ್ ಆಡಬಿಡ್ದೆ ಮಾರೆ. 5,000 ಹಣ ಗೆಲ್ಲಿ ಓಪನ್ ಮಲ್ಪುಗಾನ ಬೊಡ್ಚಿ ಮಾರೆ. ಒಂದು 5,000 ಗೆಲ್ಲಿಡ್ದೆ ಎಂಡ ಇತ್ತಿನ ಪೂರ ಕಾಸು ಪೋವು. ಹಾ ಒಮ್ಮೆನೇನೆ ಮೆಸೇಜ್ ಒಂದು 5,000 ಗೆಲ್ಲಿಯ ಒಮ್ಮೆನೆ ಇತ್ತೆ ಏನಾರ 50,000 ಕೇಂಡಿ. ಏ ಒಂದು ಮತ್ತೆ ಏನೋ ಮಾರೆ ತಿಕ್ಕಣ 5,000 ತಾ. ಹಾ ಶೇ ಒಂದು ಏನೋ ಒಂದು ಮಾರೆ ಮೊಬೈಲ್ ಒಂದು ಬಚ್ಚಿತ್ತು ಮಾರೆ ಏನವೇ ಈನ ಮಾರ ಒಂದು ಶಿ ಒಂದು ಈನ ಮಾರ ಇತ್ತಿನ ಕಾಸು ಪುರ ಫೋನ್ ಮಾರ ದಿನಿಸಿ ನಾನು ಮಲ್ತೆ ಆಗಿತ್ತ ಕಾಲ್ ಮಾಡ್ಬೇ ತರಿ. ವಾ ದನಿ ಕಾಲ್ ಮಾಡ್ತ ನುಲ್ಲೇರು ಅರೆಗ್ಲ ದೊಡ್ಡ ಬತ್ತನ ಅಂದೆ ಬಾರಿ ಖುಷಿಟ್ಟಿಲ್ಲೇರು ತೂಕ ಏನಾತನು ತೂಕ. ನೀನೇನಿ ನಾವು 5,000 ತಿಕ್ಕೊಂಡು ಕಡಪುಡ್ದಾತ ಹಿರೇಗ್ಲ ಕಾಸು ಬತ್ತಂಡಿ ಎಂಕ 50,000 ಬತ್ತಂಡಿ ಅಂದಿ ಎಂಕ 50,000 ಬತ್ತಂಡಿ ಎನ್ನ ಪೂರ ಕಾಸು ಪೋತುನು ಮರ್ಯಾದಿರಿ ಕುರಿಯ ಇದನ್ನ ತೂನು ಗ್ಯಾರಂಟಿ ಎಂಕ್ ಬತ್ತಂಡಿ ಎನ್ನ ಅಕೌಂಟ್ಗೆ 50,000 ಬತ್ತಂಡಿ. ಶೇ ಉನ್ನೇ ನಾನು ಮಾರೆ ಸೆಕ್ ಛೇ ಶೇ ಸೆಕ್ ವರ ಎನ್ನೋರ ಮೆಸೇಜ್ ತೂಪೆ ಗೆಂಚಿನ ನಂದು. ಶೇ ಒಂದು ಕಾಸು ಬೈದಿನತ್ತಿ ಒಂದು ಕಾಸು ಇತ್ತೆ ಪಾರ್ದಿನಲ್ಲ ಪೂರ ಪೋತಿನ. ಶೇ ಅಯ್ಯೋ
ಎಸ್ ಲಿಂಕ್ ರೇಟನ್ ಏನ ಮಲ್ಪ ಅಂದ್ ಗೊತ್ತು ಜಂಕ್ ಒಂದು ಲಿಂಕ್ ಏಜ್ ದಾಕಲ್ನ ಬಕ್ಕೊಂಜಿ ನಾರ್ಮಲ್ ಏಜ್ ದಾಕಲ್ನ ಮೊಬೈಲ್ ಕೊಡು ಒಂದೆಟ್ಟು ನಮಕ್ ಮಸ್ತ್ ಯೂಸ್ ಉಂಡು ಅಕಲ್ನ ಫುಲ್ ಬ್ಯಾಂಕ್ ಅಕೌಂಟ್ ಡೀಟೇಲ್ ನಮಕ್ ಬರ್ಕೊಂಡು ಮಲ್ಪೊಲಿ ಆತ ಆತ ಮಲ್ತಂಡೆ ಯಾವು ಲಿಂಕ್ ನಿತ್ಯನೆ ಟ್ರಾನ್ಸ್ಫರ್ ಮಲ್ಪನಿಕ್ ನಾನಾ ಮಾತೇರ್ನ ಅಕೌಂಟ್ ನಮ್ಮ ಕೈಟ್ ಹಾಯ್ ಹಲೋ ನಮಸ್ಕಾರ ಮಾತಾಡಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ ತಗೊಂಡಿತ್ತು ಅಡಿತೇನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಲೈಕ್ ಮಲ್ಪ್ಲೆ ಒಂದು ಶಾರ್ಟ್ ಫಿಲ್ಮ್ ನಿಕಲಿಗೆ ಇಷ್ಟ ತುಪ್ಪೊಂದೇನ್ವೆ ಇಷ್ಟ ಆಯ್ಜಿಂದ ಡಿಸ್ಲೈಕ್ ಮಲ್ಪ್ಲೆ ಏನೆಲ್ಲ ಮಲ್ತಲ್ಲಿ ಅಂತೂ ಶೇರ್ ಮಲ್ಪ್ಲೆ ಈ ಶಾರ್ಟ್ ಫಿಲ್ಮ್ದ ಬಗ್ಗೆ ಒಂದು ಕಿಂಜ ಮೆಸೇಜ್ ಏನಪ್ಪ ಅಂದು ನಮಕ್ ಸ್ಟೋರಿ ಕೊಡ್ತೀನಿ ನಮ್ಮ ಬರಿಟೆ ಒಳ್ಳೆರು ಆರೇ ಪನ್ ಪೇರು ನಿಕಲ್ ಕೇಳಿ ಓಕೆ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೆಂದ ಶಾರ್ಟ್ ಫಿಲ್ಮ್ ನತ ಸ್ಟೋರಿ ಈತೆ ನಾ ಪಂಡ ಇತ್ತದ ಪಂಡ ಜನರೇಷನ್ ಇಂಚ ಮತ್ತು ಅವನೊಂದು ಹ್ಯಾಕಿಂಗ್ ಮತ್ತು ಮಸ್ತ್ ನಿಕ್ಲಿಗೆ ನ್ಯೂಸ್ ತಿಕ್ಕೊಂಡು ಅಂಚನೆ ಎಂಕೊಂಜಿ ಎಲ್ಲಿಯ ಒಂದು ಶಾರ್ಟ್ ಫಿಲ್ಮ್ ನಿಕ್ಲಿಗೆ ಒಂಜಿ ಪಂಡ ಮೆಸೇಜ್ ಗೊತ್ತಾಳ ಅಂಚನೆ ಮಾಜನಕ್ಕೆ ತೆರಿಯಾಡೊಂದು ಒಂದು ಶಾರ್ಟ್ ಫಿಲ್ಮ್ ಮಲ್ದ ಐಟ್ ಬೊಕ್ಕ ಮಾಜನಕ್ಲ ಒಂಜಿ ಟ್ಯಾಂಕ್ಸ್ ಪನೊಂದುಲ್ಲ ಎಂಕ ಒಂಜಿ ಸ್ಟೋರಿಗೆ ಸಪೋರ್ಟ್ ಮಲ್ತದೆ ನಿಕ್ ಮಾತ ಒಂಜಿ ಕೈ ಜೋಡದ ಮಲ್ದಾರೆ ಅಂಚನೆ ಒಂದು ಪಂಡ ಒಂದು ಮೆಸೇಜ್ ದಾಯ ಪಂಡ ಇತ್ತೆ ಎಂಕ್ಲೆನ ಏಜ್ ದಕ್ಲೆ ಮಾತ ಗೊತ್ತಿಪ್ಪುಂಡು ಹ್ಯಾಕಿಂಗ್ ಪಂಡದ ಅದ ಸೇಫ್ ಆದಿಪ್ಪೇರು ಅಂಚನೆ ಕೆಲವು ಜನ ಗೊತ್ತಿಪ್ಪುಜಿ ಪಂಡ ಒಂತೆ ಏಜ್ ಆತಿನಕ್ಲಿಗೆ ಅಂಚನೆ ಪಂಡ ಒಂಜಿ ಏಜ್ ಆತಿನಕ್ಲಿ ಮಾತ ಗೊತ್ತಿಪ್ಪುಜಿ ಅಂಚನೆ ಒಂತ ತೆರಿಯಾಡ ಒಂದು ಶಾರ್ಟ್ ಫಿಲ್ಮ್ ಮಲ್ದ ಅಂಚನೆ ವಿಡಿಯೋ ಮುಗಿತಂದಲ್ಲ ಒಂದು ವಿಷಯ ಏನು ಪನ್ನಾಗ ಪಂತ್ ಪನೊಂದಿಲ್ಲ ಒಂದು ವಿಡಿಯೋನು ಪಂಡ ಆಟ ಪಂಡ ನಮ್ಮ ನಾರ್ಮಲ್ ಏಜ್ ದಾಕುಲುಪ್ಪಾಡು ಇದನ್ನೊಂಚೂರು ನಾಲೆಜ್ ಉಪ್ಪಂದಾಕುಲುಪ್ಪಾಡು ಅಕಲಾಗಿ ಶೇರ್ ಮಲ್ಪ್ಲೆ ಇವಾಗ ನಿಕುಲ್ ಮೇಯ್ನ್ ಅದು ಇಂಚ ಮತ್ತೆ ಲಿಂಕ್ ಬತ್ತಂಡು ಏರ್ಲ ಓಪನ್ ಮಲ್ಪಾರೆ ಪೋಚಿ ದೇಪಂಡ ನಿಕಲ್ನ ಅಕೌಂಟ್ ಕಾವಾಡು ಪ್ರೈವೇಸಿ ಕಾವಾಡು ವೈಕ್ಲ ಸಮಸ್ಯೆ ದೇಪಂಡ ನಮ್ಮೊಟ್ಟಿಗೂ ಮೆರೆಗೊಂಚೂರು ಅಂಚ ಸಮಸ್ಯೆ ಅದೇ ಯಾರ ಸ್ಟೋರಿ ಮಲ್ದಿ ಸೊ ಅಂಚದ ಪನೋದಿಲ್ಲ ಏನ ಪನ್ನಾಗ ನಿಕುಲು ದಯ ಮಲ್ತದ್ದು ಇತ ಅಷ್ಟು ಗೆಲ್ಲಿ ಇಷ್ಟು ಗೆಲ್ಲಿಂದು ಲಿಂಕ್ ಏನೇ ಕಡೆ ಬಿಡ್ಪೇರು ಅಕಲೆದಲ್ಲ ಯೂಸ್ ಉಪ್ಪುಜಿ ಪೊಕ್ಕಡೆ ಕಡೆ ಬಿಡ್ಪೇರು ಅಂಚಿನ ಲಿಂಕ್ ಓಪನ್ ಮಲ್ಪೊಚ್ಚಿ ಬಂದು ಎಂಗಲ ಈ ವಿಡಿಯೋ ನಂಜಿ ಮುಗಿತೊಂದುಲ್ಲ ಓಕೆ ಬೈ ಬೈ ಸಿ ಯು ನೆಕ್ಸ್ಟ್ ವಿಡಿಯೋ ಅಂಚನೆ ಏರೆಗ್ಲ ಸ್ಪಾನ್ಸರ್ ಮಲ್ಪರೆ ಮನಿ ಮನಸ್ಸಿತ್ತಂಡ ಪ್ರವೀಣ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಇದನ್ನ ಗೋಣಂಗ್ ಕಾಂಟ್ಯಾಕ್ಟ್ ಮಾಡ್ತಾಡಲೆ ಅಂಚನೆ ಮುಖ್ಯವಾದ ನಮಕ್ ಕ್ಯಾಮರಾ ಸ್ಪಾನ್ಸರ್ ಮಲ್ದಿನ 70 ಸಂತು ಮೇರೆ ಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಗೋಣ ಗೊಂಜ ಮೆಸೇಜ್ ಕಡೆ ಕೊಡ್ತೇವೆ ರೋಲಿಂಗ್ ಪ್ರವೀಣ ಆಕ್ಷನ್ ಒಂದು ಏನೋ ಮಾರೆ ಎಲ್ಲ ಇತ್ತಿನ ಕಾಸು ಬರೋ ಫೋನ್ ಮಾರೆ ಒಂದು ದಿನಸಿ ನೀನ ಮಲ್ತಿ ಇತ್ತ ಫೋನ್ ಹೋಗ್ತದೆ ಏನೇ ನಿನ್ನ ಹೆಂಗೆ ಲಿಂಕ್ 5,000 ಲಿಂಕ್ ಕಡ ಬಿಡ್ತು ಅದಕ್ಕೆ ಕಡ ಬಿಡ್ತಾತ ಆಯ್ತು ಈ ವಿಡಿಯೋ ಕಟ್ ಮಾಡ್ತೀನಿ ಅದು ಇಂದ ಬಂತು ಅಲ್ಲೋ ಏನೇ ನಿನ್ನ ಅವೇನೋ 5,000 ತಿಕ್ಕೊಂಡ್ ಬಂದು ಕಡ ಬಿಡ್ತಾತ ಎನ್ನ ಏನ ಮಾರ ಡೈಲಾಗ್ ಏನೇ